friends, welcome back to my YouTube channel. Friends, nama tokkodige barsa itte bars. Hi friends, welcome back to my YouTube channel. Yanikula mokida Navi itte ananje ajjilagu pondulle yaniklega ponagatikwe adumta tundupule. Hi friends, namitte ajjile pondulla nanniklega alpatikwe. You melt the ice behind mountains, inhale your smoke, but you still have. Hi friends, namitte ajjile getya moolonji kinyuchanji ಮೊಬೈಲ್ ಇತ್ತು ನಮ್ಮಂಜಿ ಕ್ಯಾಮರಾ ಆನ್ ಮಂತದ್ದು ಈಡಿದೆ ತಂದು ಲೈತಾನೆ ಸೆಲ್ಫಿ ದಲಕ ಅವು ತೂದು ಆಯ್ತ ಪ್ರತಿಮೆ ಅವೇ ತೋಂದುಂಡು ಆಯ್ತಾ ಮೋನೆ ಶೋಕುಂಡದು ಕೂಡ ಅಂಚ ಫಸ್ಟ್ ಟೈಮ್ ತೂನ್ಲಕ್ಕ ತೋಂದುಂಡು ಬಾಕರಿಕೆ ಯಾನೆಕ್ಕಲೆಗೆ ಬಕ್ಕ ತಿಕ್ಕುವ ಅದು ಮುಟ್ಟ ತೋಂದುಂಡೆ. ಹಾಯ್ ಫ್ರೆಂಡ್ಸ್, ನಮ್ಮಿಂದ ಅಜ್ಜಿರ ಗೆತ್ಯ ಚಾಪುರ ಆಂಡ್ ಯಾನೆಕ್ಕಲೆಗೆ ಬಕ್ಕ ಉಲ್ಲ ಮುಲ್ತ ಈ ಇಲ್ಲದಲ್ಲ ಒಂಜಿ ಹೋಮ್ ಟೂರ್ ಮನ್ಪುಗ ಐಕ್ ನಿಕುಲು ಮಾತ ಸಪೋರ್ಟ್ ಕೊರಡು ನಾನು ಹೋಮ್ ಟೂರ್ ಮನ್ಪುವೆ ಮಾತ ಎಲ್ಲ ತೂಲೆ ನೇ ಒಂದು ಹಾಕಲ್ನ ಜಾಲ್ ಒಂದು ಹಾಕಲ್ನ ಸಿಟ್ಔಟ್ ಒಕ್ಕ ಒಳ್ಳೆಡೆ ಒಂಜಿ ಹಾಲ್ ಉಂಡು ಹಾಕಲ್ನ ಹಾಲ್ ಇಬ್ಬರು ಹಾಲ್ ಬೊಕ್ಕೊಂಜಿ ದೇವರನ್ನ ಕೋಣೆ ಬಕ್ಕ ಒಂಜಿ ರೂಮ್ ಪಕ್ಕ ಒಂದು ಅಟಿಲ್ ತಗೊಂಡೆ ಪಕ್ಕ ಮೂರುಂಡು ಮತ್ತೆ ಅಜ್ಜಿರಲ್ಲ ನನ್ನ ನಿಕ್ಕಿಲೆಗೆ ಆನೆ ತಕ್ಕೊಳ್ತಿಕ್ವೆ ಅಡೆ ಮುಟ್ಟೊಂದು I look at you and it's easy to see. ನಮ್ಮ ತೊಕ್ಕೊಡಿಗೆ ಬರ್ಸ ಬಂದು ಈಡೇ ಒಂದು ಒಂತ ಕಷ್ಟ ಆಪುಂಡು ತೊಕ್ಕ ಆಂಡ ಈಡೇ ಅಂಪ ಇದು ನಿಕ್ಲಿಗೆ ಬಸ್ ತಿಳ್ತದೆ ಮತ್ತೆ ಇಲ್ಲ ಗೆತ್ಯ ಬಸ್ಸು ಈಡೇ ಮನ್ಪೆರ ಆಯ್ಚಿ ಅಂಚ ಬರ್ಸ ಬಾರಂತಂಡು ಬಕ್ಕ ಬಸ್ಸುಟ್ಟು ಫುಲ್ ರಶ್ ಇತ್ತಂಡು ಅಂಚ ಈ ಲಾಗ್ ನೀರಿಗೆ ಏನು ಮಾಡ್ತಂದಿಲ್ಲ ಬಕ್ಕ ಲೈಕ್ ಅಂಪುಲೆ ಶೇರ್ ಅಂಪುಲೆ ಕಮೆಂಟ್ ಅಂಪುಲೆ ಬೊಕೊಂಜಿ ಅಗತ್ಯವಾದ ಸಬ್ಸ್ಕ್ರೈಬ್ ಅಂಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಹಾಯ್ ಫ್ರೆಂಡ್ಸ್, ನಮಗೆ ಇಲ್ಲಾಗ ಈ ತೋಜಂದಿಲ್ಲ ಹಾಯ್ ಫ್ರೆಂಡ್ಸ್.